या निकला मोकेदा संदीप शेट्टी राय ಎಂಗ್ ನಿಕಲು ಬೇತ ವಿಷಯ ಮತ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಸಾಕರ ಮಲ್ತಾರೆ ಅಂಚನೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಕೋಸ್ಟಲ್ ಎಂಟರ್ಟೈನರ್ಸ್ ಬಂದು ನಿಕಲು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಅಲ್ಲಿ ಬರೀಟ್ ಒಂದು ಗಂಟೆ ಉಂಡು ಟೈಯ ಬಂದು ಹಾಕಲಿ ಹಲೋ ಕೇಂಜಿ ಕುಡೋರು ಹಾಕಲಿ ಟೈಯ ಬಂದು ಹಾಕಲಿ ಅಂಚ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್. ಮಾತೆ ನಮಸ್ಕಾರ. ಇನ್ನು ಎಂಕಲ್ನ ಊರ್ದೊಂಜಿ ಯೂಟ್ಯೂಬರ್ ರಂಜಿತನ ಬರ್ತ್ಡೇ ಅಂಚ ಒಂಜಿ ಆಕಲ್ನ ಇಲ್ಲಾಗಲೇ ತಿತ್ತಲ್ ಅಂಚ ಇಲ್ಲ ಬಂದುಲ್ಲೆ ಕಾರ್ಡ್ ಬತ್ತಿತ್ತೆ ಕಾರ್ಡ್ ಬನ್ನ ಕಾರ್ ಜಾಮ್ ಮಾಡಿ ಹೇಗೆ ಅಬ್ಬಾ ರೋಡು ಎತ್ತು ತಗ್ಗು ಉಂಡು ಅಂಚ ಅಡೈತೆ ನಡ್ತೊಂಕು ಒಂದುಲ್ಲೆ ಸಾದಿ ಗೊತ್ತಿಜ್ಜಾಂಡು ಅಂಚ ರಂಜಿತನ ಅಲ್ಪ ಸಾದಿಗೆ ಎನ್ನಾಗ ಈ ಜನ ತಿಕ್ಕಂಡು ಏನನ್ನು ಕೂಡ ಒಂಜಿ ಕೋಡಿ ಕಡಪುಂಡು ಮಾರ ಈ ಜನ ಪೆತ್ತವತ್ತೊಂದು ದೂರೇ ಅಂದಿರ್ಬೇಕು ರೂಟ್ ಅಂಚ ಸುಳ್ಳು ಬಂದ್ರೆ ಬಲ್ಲತ್ತ ಅಂಚ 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 ನಿಖಲ ಇಲ್ಲ ನೆಟ ಅಲ್ಪ ಆತ ಜಾಲಿ ಆತ ಬರ್ತಾರೆ ಗಮ್ಮತ್ತೀನಿ ಲೈಜರಾ ಒಲ್ಲ ಮಾತಾ ಮುರಾನ ನಾಟಕ ಸೋಕತ್ತಂడి ಯಾರ್ಯಪ್ಪ ಅನ್ನೋದು ಇರು ಎಣ್ಣೆ ಬರೋಡು ಎನ್ನ ತೂಕ ಯೂಟ್ಯೂಬ್ಗೋಸ್ಕರ ಬೇಗ ದಿಕ್ಕ ಕೂಡ ತೋಜುಂಡಿ ತೋಜುಂಡು ಅರ್ಜ ಅಂತ ಈ ನಿನ್ನದೇ ಪುನಃ ಕಾಮಿಡಿ ಅಂಚೆ ಇನ್ನು ಬಂಗುಡೆ ದಿನ ಬೈದೆ ಈ ರಂಜಿತನ ಬರ್ತಾರೆ ಹಿಂಗೆ ಮಸ್ತ್ ಖುಷಿ ದಾದ ಬಂಡ ರಂಜಿತನ ಒಂಜಿ ಹಳ್ಳಿ ಸೈಡ್ ಇತ್ತದು ಒಂಜಿ ಯೂಟ್ಯೂಬ್ ಚಾನಲ್ ಮಸ್ತ್ ಇಲ್ಲಿ ಮಸ್ತ್ ಫೇಮಸ್ ಆತ ಓಡೆ ಮಟ್ಟ ಬಂಡ ಎಂಕ್ಲೇಟ್ ಜಾಸ್ತಿ ಫೇಮಸ್ ಆತ ಎಂಕ್ಲು ಬಂಡ ಉಂತ ಬನ್ಪೆದೆ ಅಮಸ ನಾನು ಇಲ್ಲಿ ಟಿವಿ ಮತ್ತ ಮಲ್ತಿಪ್ಪೆ ಶೋ ಮತ್ತ ಟಿವಿ ಸೋಷಿಯಲ್ ಮೀಡಿಯಾ ಮತ್ತ ಫೇಮಸ್ ಆದಿಪ್ಪೆ ಆಂಡ್ ಒಂಜಿ ಹಳ್ಳಿ ಸೈಡ್ ಇತ್ತದು ಒಂಜಿ ಯೂಟ್ಯೂಬ್ ಚಾನಲ್ ಮಲ್ತದ ಇನ್ನಿ ರಂಜಿತ ಓಡೆ ಮುಟ್ಟ ಫೇಮಸ್ ಆತ ಬಂದಾಗ ಎನ್ನ ಫಿಲ್ಮ್ ಇಂಡಸ್ಟ್ರಿ ಮಾತ ಪನ್ಪೇರು ಆ ರಂಜಿತ ಗೌಡ ಅಂತ ಬಂದಾಗ ಅವಾಲತ ಯೂಟ್ಯೂಬ್ ಚಾನಲ್ ಮಲ್ಪ ಮಸ್ತ್ ಖುಷಿ ಎಂಕ್ಲ ಊರ್ದಾಕಲು ಕೊಡಂಜ ಒಳ್ಳೆ ಎಂಕ್ಲ ರಾಯ್ದಾರಿ ಆರ್ಲೊಂಜಿ ಯೂಟ್ಯೂಬ್ ಚಾನಲ್ ಮಲ್ದೇರು ನೆಕ್ಸ್ಟ್ ಎಂಕ್ಲೊಂಜಿ 3 ಜನ ರಾಯ್ಡ್ ಯೂಟ್ಯೂಬರ್ ಆದ್ ಒಂಜಿ ದಿನ ಮಲ್ಲ ಜನ ಆದ್ ತೋಜವ ರಂಜಿತ ಡನ್ ಟ್ಯಾಲೆಂಟೆಡ್ ಒಂಜಿ ಮಸ್ತ್ ಎಡೆಡೆ ಕಾಮಿಡಿ ಪುರ ಮಂತೊಂದು ಪೇರು ಐವಕ ನಾಟಕ ಮಲ್ದೇರು ಐವಕ ಶೋಕ್ ಪುರ ಪೋತಾರತಿ ದೂತೆ ಅನಗೆಲ್ಲ ವಿಡಿಯೋಸ್ ಟ್ರೋಲ್ ಮಾಡ್ತೊಂದು ಪೇರು ರಂಜಿತ ಮಸ್ತ್ ಖುಷಿ ಆಪುನಿ ಇಂಚೆನೆ ಬೇತೆ ರೀತಿ ಯೂಟ್ಯೂಬ್ ಪುರ ಪುದಾರ್ ಮಲ್ತದು ಒಂಜಿ ಎಡ್ಡೆ ಸಕ್ಸಸ್ ಆದ್ ಅಲ್ಲಿ ದೇವರ ಎಡ್ಡೆ ಮಲ್ಪಾಡು ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಎತ್ತು 35 ವರ್ಷ ಪದ್ದರ್ಮನ ವಾ ತುಲ ಎಲ್ಲಿ ಏಜ್ಡ್ ಓಟ್ ಮಾಡ್ರೆ ಒಂಜಿ ವರ್ಷ ಆಯ್ತು ಬೊಕ್ಕ ಬಾರ್ ಜನ ಅವು ಕಟ್ ಮಾಡ್ಲೆ ಎಲ್ಲ ಬರ್ಪೇರು ಮುಕ್ಕಳು ರಾಜ್ಯಕ್ಕೆ ಓಟ್ ಬಾರ್ ಜನ ವೋಟರ್ ಐಡಿ ಆ ಬೊಕ್ಕಡೆ ಏಜ್ ಗೊತ್ತಾಗ್ಬೋದು ವೋಟರ್ ಐಡಿ ಮಲ್ತಿದ್ದಲ್ಲ 14 ವರ್ಷ ಸತ್ಯದ ಆಧಾರ್ ಕಾರ್ಡ್ ತಗೊಂಡು ಫೇಸ್ಬುಕ್ ದತ್ತು ಕೆಲವು ಫ್ರೆಂಡ್ಸ್ ಅದ ಅಡಿಗೆಗೆ ಸೇರಿ ಎಂಜ ಮತ ಕೊರಿಯರ್ ಕೋಡೆ ಇಲ್ಲಿ ದಿಕ್ಕಿಜಾರ ದಾರಕಂತಾರೆ ಫ್ರೆಂಡ್ ಮಲ್ಲ ಬರ್ಚೆ ಅಟ್ಲೀಸ್ಟ್ ಅಲ್ಲೇ ಕೊಂಚ ಲಿಪ್ಸ್ಟಿಕ್ ಕಾಜಿ ಕೆಬಿತ್ತ ದಾಲ ಕಂತು ಕೊಡ್ತೇನೆ ಅದೇ ದಾದಕೊಂಡು
ಉನಿಯರ್ ಅದ ಹಾಲು ತುಲ ಮೋನೆ ಬರ ತೆಕ್ಕೊಂದು ಬಾಡ್ಸೋಕದು ಕೂಲಿ ಬರ ತೆಕ್ಕದು ಬೈದಲ್ಲ ಉನಿಯರ್ ಅಂದೆ ಹಾಲು ಬರ್ತಾರೆ ಅಂತ ಬೈದ್ ಅದು ಪರಿಮಳಗೆ ಬೈದಿನ ಈ ಎಂಜ ಕೊಡಿ ಅದೇ ಎಂಜಿನ ನಾಯಿ ಎಂಜ ಗಿಫ್ಟ್ ಓ ಲಾರಿಡ್ ಉಂಡ ಲಾರಿಡ್ ಅಲ್ದೆ ರಂಜಿತ ಗಿಫ್ಟ್ ಕಣ ಇದ್ದಾರೆ ಹಾಂ ಎಂಜ ಕಣ ಇದ್ದಾರೆ ಇಂದು ಸತ್ಯ ಬರ್ತ್ಡೇ ಬೈದ್ಲೆಕ್ಕ ಸೊಸೈದ ಮೀಟಿಂಗ್ ಬೈದ್ಲೆಕ್ಕ ಡ್ಯಾನ್ಸ್ ಉಂಡ ನಿಖಲ್ನೈತೆ ಬರ್ತ್ಡೇಗೆ ಒಂಜಿ ಮಲ್ಪಲಿದೆ ಪಾಪ ಡಿಜೆ ಬರೋದುಂಡ ದಾಲಪುರ ಮಲ್ತಾರೆ ಇನ್ನಿ ಬರ್ತ್ಡೇಗೆ ಮೀನು ಕೋಡಿ ಸುಕ್ಕ ಕೋಡಿ ಸಾರು ಮೀನು ಕಾಯ್ತದೆ ಪೂರ ಕಾಯ್ತೀಯಾರದ ಅಮ್ಮಲ್ಲ ಸೇರ್ತಾರೆ ಈಗ ಸೇರ್ದ ಎಂಜ ತುಕ ಇಡವಲ್ಲ ಎಂಜವರು ಮಲ್ತಾರೆ ತುಕ ಇನ್ನೀ ರಂಜಿತನ ಬರ್ತಾರೆ ಅಂಚ ನೇಯ್ದೇರು ಅಂಚ ತುಲೆ ಮೂಲ್ ಬಂಗುಡಬರ ಫ್ರೈ ಮಲ್ತು ದೀತೇರು ಬಾರ್ಸೋಕಾದ್ರು ಬಂಗುಡಬರ ಫ್ರೈ ಕಾಣ ಬೇಕಲಾಗ್ತಾರೆ ಈ ಅಡಿಗೆಗೆ ರಾಯ್ಬೋದು ಮೀನು ಕಾಣ್ತದೆ ಅದೇ ಕೋರಿ ಕಾಣ್ತದೆ ಇನ್ನಿ ಬರ್ತದ ಮಾಲ್ಟ್ ಮಲ್ಬೇರಿಗೆ ಆತ ಒಂದು ರಂಜಿತನ ಒಂಜಿ ಕೂಡ ಆತ್ಮೀಯ ಗೆಳತಿ ಫ್ರೆಂಡ್ಸ್ ಮನೋಲಿ ಇಂಬೇರ್ನ ಯೂಟ್ಯೂಬ್ ಚಾನಲ್ ಉಂಟು ರಾಯ್ದಾರು ಎಂಕಲ ಊರ್ದಾರು ಎನ್ನ ಊರ್ದಾರು ರಾಯ್ದಾರು ಕೈತಾಲ್ ಅಂಚೆ ಇನ್ನಿ ರಂಜಿತನ ಬರ್ತಾರೆ ಒಂದು ಬೇಗ ಒಯ್ದೇರು ಇನ್ನು ಇಲ್ಲಲ್ಲ ಅಡಿಗೆನೆ ಮಲ್ತಿದ್ದೀರಿಗೆ ಸೀದಾ ಎಡೆಗೆ ಒಯ್ದೇರು ಒಂದು ಮಗಲ್ ಮಗಲೆಲ್ಲ ಒಯ್ದೇರು ರಂಜಿತನ ಬರ್ತ್ಡೇಗೆ ಜಾರ್ಲ ಪಾಪ ಕಾಣೆ ಕೋಡೆ ಉಪವಾಸ ಕೊಲ್ದೇರು ಇನ್ನು ಒಣಸುಂಡು ವಿಶ್ ಮಲ್ತಾರಾ ಕೋಡೆ ಮಲ್ತಾರೆ ಇನ್ನು ಮಲ್ತಾರೆ ಬೇಗ ಬರ್ತಾರಾ ಅದೇ ಇಂಚ ಬರ್ತೀರಿ ಒಣಸುಂಡಿನಿ ಭಯಂಕರ ಬೊಕ್ಕ ತುಕ ಅದೇ ಅಮ್ಮ ಮಗಲ್ನ ಬರ್ತಿರತ್ತೇನಿ ಬಾರಿ ಗಮ್ಮತ್ತುಂಡ ಇಲ್ಲ ಹೆಂಗಿ ನಮ್ಮ ಮೀನು ಪೂರ ಕಾಯಿ ತೊಂದಿರ್ಲೇರಿ ಇಲ್ಲ ಅರವಿಂದ ನನ್ನ ಮಲ್ಲ ಫ್ಯಾನಾ ಅಂದೆ ಬಾರಿ ಕಾಮಿಡಿ ಅಪ್ಪನది తెల్ సాకం అందు మురాని అంచన అది తెలికి ఆతది ఏనోర వన్ కేబియర్ మల్లోర మగలోర దిన్న మురాని కేబియర్ ಆರ್ಲಂಚೆ ಮಾತೆ ರೋಗ ತೆಲ್ಪರ್ಲಿ ನಾವು ಜನ ಇಂದು ರಂಜಿತನ ಅಮ್ಮ ಅವರಿಗೆ ಅರವಿಂದನ್ನೇ ಬಂದ ಭಾರಿ ಇಷ್ಟಾಗೆ ಬಾರಿ ಒಂಜಿ ಕಾಮಿಡಿ ಬತ್ತ ತೂತು ತೆಲ್ತೊಂದಿಪ್ಪುವರಿಗೆ ಯಾರು ಮಗಲ್ನ ಕಾಮಿಡಿ ಎಡ್ಡೆ ಆಪುಜಿಗೆ ಅದೇ ಮಗಲ್ನ ಕಾಮಿಡಿ ಎಡ್ಡೆ ಆಪುಜಿಗೆ ಇನ್ನು ಬರ್ತಾರೆ ಬಂದೆ 3 ಗಂಟೆಗೆ ಎಲ್ಲರ ಮಧ್ಯೆ ಲೆಕ್ಕದಲ್ಲಿ ಮೋನೆಗೆ ಬರ ತೊಡೆತಲು ಚಮಚೋಡು ಕೆರೆತ್ತಂಡ ಇತ್ತೆ ಅರ್ಧ ಬರು ನ್ಯಾಚುರಲಾ ತುಕೋರು ಕೋಟೆಗೆ ಹೊರಗ್ಲೆಗೆ ಪಾಯಿಂಟ್ ಚೇಂಜ್ ಆಪಣ ಆಯ್ತಾ ಇನ್ನು ಬೋಲ್ದು ಕೆಂಪಾಪು ತುಲೆ ಒಣಸು ಕಾತುಕೊಳ್ತೀನಿ ಬಸ್ಗೆ ಕಾತಿಲೇಕ ಸಾಲ್ಡುಲ್ಲ ಎಂಜ ನಿಕ್ಕಿ ಹೌದೇ ನಿಕ್ಕಿನಿ ಎಂಜ ಬೋಡು ಮೀನು ಬೋಡ ಕೋರಿ ಬೋಡ ಎಂಜ ಬೋಡು ಹಾಯ್ ಹಾಯ್ ಅಲ್ಲ ಹಾಯ್ ಎಂಗಳ ರಾಯ್ದ ಪೂರ ಯೂಟ್ಯೂಬರ್ ನಾಕುಲು ಪೂರ ಒಂಜಾದ ಊರೊಂದೇ ಇನ್ನಿ ರಂಜಿತನ ಬರ್ತ್ಡೇ ಕೋಡೆ ಬರ್ತ್ಡೇ ಇನ್ನಿ ಎಕ್ಸ್ಪೈರಿ ಡೇಟ್ ಆದ ಜಾವು ಒಂಜಿ ವಾರ ಕಂಟಿನ್ಯೂ ಅಂಚ ಅವಳು 1 ಕಿಲೋಮೀಟರ್ ಗಾಡಿ ದೀಪ ಅದು ಇದೆಲ್ಲ ತೋರ್ಪಲ್ಲ ನಾನು ಅದೇನು ಅರ್ನ ಕೆಪಿತದೆಪ್ಪ ಓ ಪದ್ಧತಿ ಹಾಂ ತಯ್ಯತಕ್ಕ ಹಾಂ ಈಗ ರಂಜಿತ ಅವರಿಗೋಸ್ಕರ ಒಂದು ಹಾಡು ಆಲ್ದಾಯ ಕಾಕ ತಿನ್ಪುಡು ಎಂತ ಬಂಗುಡು ಅಂಡುದೆ ನಿಖಿಲೆ ತೆಗೇನು ಏನೇ ರಂಜಿತ ನಿಖಿಲೆ ಮಸ್ತ್ ನಿಖಿಲೆ ಫ್ರೆಂಡ್ಸಾ ರಂಜಿತ ಹಾಂ ರಿಲೇಷನ್ ಅತ್ತದ ಬಂಗುಡೆ ಅಂಡು ಪನ್ಪುಣ ಅಂದು ಬಲ್ ಪೊಕ್ಕಡೆ ಒಕ್ಕಡೆದ ಅತ್ತಿಗೆ ಆಡ ಮಾಮಿ ಆಡ ನಿಕ್ ಫ್ರೆಂಡ್ ನಿಕ್ ಫ್ರೆಂಡಾ ನಿಕ್ ಅತ್ತಿಗ ನಿಕ್ ಅತ್ತಿಗೆನಾ ಅತ್ತಿಗೆ ಪಕ್ಕ ಅಂದಿಗೆ ಅನ್ಪು
ಅತ್ತಿಗೆನಾ ಅತ್ತಿಗೆತ ಅತ್ತಿಗೆತ ಅಂದಿಗೆನ ಅತ್ತಿಗೆ ನೀನ ಅಲ್ಲ ಅತ್ತಿಗೆ ಒಂದೊಂದಿಲ್ಲ ಮಾರೆ ಅಂದೆ ನಿಕ್ಕೆ ಜನ ಅವಿಂಚ 3 ಜನಕ್ಲ ಮಾಮಿ ಆಯ್ನಿ ವಾವ್ ನೈಸ್ ಇತ್ತೆ ಕೋಡೆ ಏರ್ ಫಸ್ಟ್ ವಿಶ್ ಮಾಡ್ತೀನಿ ಏರ್ ರಂಜಿತಾಗ ಮಧ್ಯಾಹ್ನ ರಾತ್ರಿ ಏರ್ ಫಸ್ಟ್ ವಿಷಯ ಏನ ಐತೆ ನೆಟ್ ನೆಟ್ ಹಾಂ 10 ಗಂಟೆಗೆ ಏರ್ ಮಲ್ತೀನಿ ವೇರ್ಪುರ ಮಲ್ದಾರ ಕಾಲ್ ಮಲ್ದಾರ ಮೆಸೇಜ್ ಮಲ್ದಿನ ಎಂಚಿನದೆ ಮೂಜ ಇವಾಗ ಆಲೆ ನೀರು ಬರ್ರೆ ಲಕ್ಕನಾಗ ಮಲ್ತೀನಿ ಇದ ನೆನೆ ಬೇಜಾಲ ಹಾಂ ಹಾಲು ಆಚಾರಕ್ಕೆ ಮಲ್ದಲ್ಲ ಬರ್ತದೆ ನೀರು ರೀಚಾರ್ಜ್ ಜನ ಶೇ ಪಾಪ ಅದೇ ಈ ಮೂಜಾರಕ್ಕೆ ಮಲ್ದಿನ ಇವು ಲಂಡನ್ ಇತ್ತಾನ ಬೊಕ್ಕ ಏರು ಕಾಲ್ ಏರ್ ಮಲ್ತಾರ ಕಾಂಡೆ ಅಲ್ಲ ತುಲ ಉಲ ಹಿಡಿದು ಬಿಗ್ ಬಾಸ್ ಗೋತೇನು ತುಲ ಯಾನ್ ಕರೆಕ್ಟ್ 16 5 ನಿಮಿಷಪ್ನಾಗ ಮಲ್ದೆ ಸತ್ಯ 15 ಮಲ್ದೆ ಹಾಯ್ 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 ಬೇರೆ ಬಂಗ್ ಮಾಡಿ ಬರ್ತೀನಿ ಹಾಯ್ ನಮ್ಮ ಊರಿನವರು ನಾಟಕವನ್ನೆಲ್ಲ ಮಾಡ್ತಾರೆ. ಹಾಯ್ ಹಾಯ್ ನಾವು ಮತ್ತು ಸಂದೀಪ್ ಅವರು ಹತ್ರ ಮನೆ ನಮ್ದು. ಜಸ್ಟ್ ಒಂದು ನಿಮಿಷ ಸಹ ಇಲ್ಲ. ಮಾತಾಡೋದು ಮಾತ್ರ ಸ್ವಲ್ಪ ಕಡಿಮೆನೇ ಆಗಿದೆ. ಹೌದೌದು, ಈಗ ಸೋಷಿಯಲ್ ಮೀಡಿಯಾ ಮುಖಾಂತರ ಮಾತಾಡ್ತಾ ಇದ್ದೇವೆ ನಾವು. ಮಾತಾಡ್ತಿದ್ದೇವೆ ಅಷ್ಟೇ. ನೋಡಿ ಇವರೆಲ್ಲ ಸ್ಟೂಡೆಂಟ್. ಈಗ ನೋಡಿ ಇವರ ಮುಖ ಹೇಗಿದೆ ಅಂದರೆ ಮೇಕಪ್ ಇಲ್ಲದೆ ಮುಖ ನೋಡಲಿಕ್ಕೆ ಆಗುದಿಲ್ಲ, ಆದರೂ ನೋಡ್ತಾ ಇದ್ದಾರೆ ಇವರು. ಮೇಕಪ್ ಇಲ್ಲದ ಮುಖ ನೋಡ್ಲಿಕ್ಕೆ ಚಂದ ನೋಡಿ ಇವರ ಹಳ್ಳಿಯ ಪ್ರತಿಭೆಗಳೆಲ್ಲ ಎಲ್ಲ ಒಳ್ಳೆ. ಇವರಿಗೆ ಒಂದೊಂದು ರೀತಿಯ ಎಲ್ಲ ಪ್ರತಿಭೆಗಳಿದೆ. ಇವರು ಬೆಂಕಿಯಲ್ಲಿ ನಡೀತಾಳೆ ಇವರು. ಅದೇ ಸೂಟ್ ನಡಪೋದೈ ಹಾಂ ಸೂಟ್ ನಡಪಲ್ಲ ಮಲ್ ಬಲ್ಲು ನಡಪಲ್ಲ. ಹಾಂ ತುಲೆ ತುಲೆ ಅಲ್ಲದೆ ಪೊಣ್ಣ ತುಲೆ ತುಲೆ ಅಮಲಾಜಿನ ಅದೇ ಎಂಜಗೆ ಪಜ ಶೋಕುಂಡದ ಬರ್ತಿಲ್ಲ ಜೈ ಸ್ಟ್ರಾಬೋಡಾ ಎಂಗ್ಲೇ ಬರ್ರ ಅಂದಿ చెప్పు ನದಿ ವಾವ್ ಡೆಕೋರೇಷನ್ ತುಲೆ ನಿಮ್ಮ ಮದುವೆ ಮೆಹಂದಿ ಅಥವಾ ಯಾವುದೇ ಫಂಕ್ಷನ್ಗಳಿಗೆ ನಿಖಲ ಇಲ್ಲದ ಓಲ ಫಂಕ್ಷನ್ಗೆ ಡೆಕೋರೇಷನ್ ಪಲ್ಲೆ ಬಾರಿಸೋಕೆ ಡೆಕೋರೇಷನ್ ಮಾಡ್ತೀವಿ. ರಂಜು ಆಲೆ ಬಂದೆ ನಿಕ್ಕಳು ಆಲೆ ಬಂದೆ ಪಾಪ ತೂಲೆ ನಿಖಲ ಫ್ರೆಂಡ್ಸ್ ಉಲ್ಲಾರ ಮಾರೆ ಆಲೆ ಡೆಕೋರೇಷನ್ ಮಾಡ್ತೀನಿ. ವಾವ್ ಒಂದು ಕೂಡ್ದೀಪ ಅದೇ ಉಲ್ಟಾ ಅದಲ್ಲ ಅವು ಕನ್ನಡಿ ಓದೋಡ್ದಿ ಕನ್ನಡಿ ಓದ ಆಮೇಲೆ ಕಾದೋದು ತುಲ ರಂಜಿತ ಕೂರ್ದೀಪ ಕೊರಿಯಲ್ಲ ಮಲ್ಪ ಆರು ಮಲ್ಪದೆ ಅಲ್ಲನಲ್ಲ ಈ ಎಂಚಿನ ಖಾಲಿ ಜಾಬರ ಇದನ್ನ ಇನಿ ರಂಜಿತಾ ಗೌಡ ಅಂಬೇರ್ನ ಪದ್ದರ್ಮನೆ ವರ್ಷದ ಬಾರಿ ಗೌಜದ ವಿಜೃಂಭಣೆದ ಬರ್ತ್ಡೇ ಪಟಾಕಿದ ಸೌಂಡ್ ಪಾಡ್ಗ ಪಿರವಡು ಅಂಚ ಬೈದನ ಅಂಚ ಪಿರವಡು ಟ್ಯಾಬ್ಲು ಮಾತೊಂಡು ಅಂಚ ಪೂರ ಬರೋದಿಲ್ಲೇರು ಬಲೆ ಪಲ್ಲೆ ರಂಜಿತಕ್ಕ ಪಲ್ಲೆ ಪದ್ದ ಉಂಟುನಾ ರಂಜಿತಕ್ಕನ್ ಬರ್ತ್ಡೇ ನೀವ ನೋಡ್ಬೇಕು
ಕೇಕ್ ಕಟ್ ಮಾಡಬೇಕು, ಬಂಗುಡೆ ತಿನ್ಬೇಕು. ಓಕೆ ಆಕಲ ಅಮ್ಮನ ಬಿಡ್ಲಿ. ಅಮ್ಮ ಅಮ್ಮ ಅಂಚಲ್ಲ ಪುನಃ ಅಮ್ಮ ಹೊಯ್ இந்த ஃபோட்டோகிராஃபருக்கு ಕೆಳಗೆ ಹೋಗ್ತಾನ ತುಲೆ ಒಂದು ಮಾತ ವಿಸ್ಮಾಲ್ ಪರ ಕಾಪಣ ಮೋಣಿರ ಹತ್ತು ನೀವು ಕೇಕ್ ಕಟ್ಟಿ ನೋಡ್ಬಿಟ್ಟು ಕೇಕ್ ದಿನ ಕಾಪಣ ಮೋಣಿರ ಒಂದೊಂದು ಬಲೆ ಈರು ಮೈನ್ ಎಂಗ್ಲ ನೀ ಹಾಂ ಈರು ಎಂಗ್ಲ ಬಂಜಿದ ಬಡವು ಹಾಂ ಬಲೆ ಹಾಂ ಮಾತು ಬರ್ತೀರಾ ಹೋಗ್ಬರ ಹಾಕಲು ಹಾಂ ಶುರು ಕೊಡಿ ನೀವು ಕಲ್ಕಟ್ ಆಯ್ತು ಹಾಕು ಬರ ಹಾಂ ರೆಡಿ 1 2 3 ಹಾಂ ಬಲ್ಲೆ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಡಿಯರ್ ರಂಜಿತಾ ಹ್ಯಾಪಿ ಬರ್ಡೇ ಟು ಯು ನನ್ನದು ಗೊತ್ತಿದ್ದು ಪಲ್ಲೆದೆ ಬ್ಲೆಸ್ ಯು ಹಾಂ ದೇವರೆಡ್ಡೆ ಮಲ್ಪಾಡು ನಾನು ತುಳ್ಟು ಬಂದೇನಾ ದೇವರೆಡ್ಡೆ ಮಲ್ಪಾಡು ಹಾಂ ಈಗ ಎಲ್ಲರೂ ಸಾಲಾಗಿ ಹೋಗಿ ಬತ್ತು ಅಮ್ಮ ಕೊರು ಅಂದೆ ಇದು ಮೈನ್ ಬರೋಡವಾ ಮತ್ತೆ ನಂದು ಬತ್ತನಾ ಅವ್ರು ಬಿರೋಡ್ ದೇತುಂದಿಲ್ಲ ಯಾರು ನೋಡಿ ಸೋಪ್ ಬರಡು ಬೋಲ್ದು ಬರಡು ಬೇಕಾಲ್ತದೆ ಎಲ್ಲಿ ತುಂಬಿಯ ಮೊಬೈಲ್ ಎಲ್ಲಿ ತಿಂಕ ಬೊಕ್ಕ ಪಿರೋಡ್ ಜಮಸ್ತ ತಿಂಕ ಫೋನ್ ಮಾಡಿ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ದೇವರ ಎಡ್ಡೆ ಮಾಡ್ಕೊಂಡು ಒಂಜಿ ಹಳ್ಳಿದ ಪ್ರತಿಭೆ ಇನ್ನು ಯೂಟ್ಯೂಬರ್ ಅದು ಒಂಜಿ ಎಡ್ಡೆ ಪುದರ್ ಮಲ್ತೋಲ್ಲ ಇನ್ನೆಲ್ಲ ಬರ್ತ್ಡೇ ഞാൻ എണ്ണിച്ചാല് നമ്മ ഊർദാറ് ഈത്തുമല്ലി പുതാർ മൽപ്പേര് ഫേമസ് മൽപ്പേര് ನನ್ನೆಲ್ಲ ದೇವರ ಎಡ್ಡೆ ಮಲ್ಪಾಡು ಏಪಲ ಎನ್ನ ಪರವಾದ ಎಂಜಿನ ಸಪೋರ್ಟ್ ಕೂಡ ಖಂಡಿತವಾಗ್ಲೇ ನಾನು ಸಪೋರ್ಟ್ ಮಾಡ್ತೀನಿ ಓಕೆ ಓಕೆ ಆಲ್ ದಿ ಬೆಸ್ಟ್ ಬೋಲೆ ಅಮ್ಮ ಇರ್ಬೋದು ನೆಕ್ಸ್ಟ್ ಒಂದು ಒಂಚೂರು ನಾಲ್ಕು ಫೋಟೋ ಈಗ ವಿಡಿಯೋನಾ ಪೂರ ವಿಡಿಯೋನೇ ಈ ಫೋಟೋ ತೆಪ್ಪದಾ ನದೇ ಈ ಫೋಟೋ ನೀವು ಎಂಗ್ಲ ರಾಯ್ದ ಕೂಡ ಒಂಜಿ ಯೂಟ್ಯೂಬರ್ ಬೇರೆ ಮುರಣಿ ಯಾರನ್ನ ಇಲ್ಲ ಬೇರೆ ಹೋದಿತ್ತೇರು ಗಮ್ಮತ್ ಮಲ್ತಿತ್ತೇರು ಅಂಚೆ ನೀ ಬರ್ತ್ಡೇಗೆ ಬೈದಿರು ನಮ್ಮ ರಾಯ್ದ ಎಂಕಲ ಒಂಜಿ 10 ಮಿನಿಟ್ಲೆ ಜಾತೆ ಎಂಕಲ ಇಲ್ಲದ ಸ್ಲ್ಯಾಪ್ ತುನ್ನಾಗ ಆಕಲ 6 ಮಿತ್ ಸ್ಲ್ಯಾಪ್ ಕುಂಟಾಚಿನ ತೋಜು ಆತೆ ಡಿಸ್ಟೆನ್ಸ್ ದಾಲೇಜ್ ಬಲೆ ಸಾಲಾಗಿ ಹೋಗಿ ಎಲ್ಲರೂ ಇವತ್ತು ರಂಜಿತ್ ಅವರ ಬರ್ಡೇಗೆ ನಾನು ಇಲ್ಲಿ ರೀಚ್ ಆಗಿದ್ದೇನೆ. ನಾನು ಅನ್ಕೊಂಡೇ ಇರಲಿಲ್ಲ ಬರ್ಡೇಗೆ ನಾನು ಇಲ್ಲಿಗೆ ಬಂದವರ ಸೆಲೆಬ್ರೇಷನ್ ಜೊತೆಗೆ ನಾನು ಕೂಡ ಇರ್ತೇನೆ ಅಂತ ಹೇಳಿ. ಆದರೆ ಇನ್ವೈಟ್ ಮಾಡಿ ತುಂಬ ಗ್ರ್ಯಾಂಡ್ ಆಗಿ ಬರ್ಡೇ ಸೆಲೆಬ್ರೇಟ್ ಮಾಡ್ತಾ ಇದ್ದಾರೆ. ನನಗೆ ಖುಷಿ ಆಯಿತು. ಹಾಗೆ ಅವರ ಫ್ರೆಂಡ್ಸ್ ಎಲ್ಲ ತುಂಬ ಮಂದಿ ಬಂದಿದ್ದಾರೆ. ಅದೇ ರೀತಿ ನನ್ನ ಯೂಟ್ಯೂಬ್ ಚಾನೆಲ್ ಸಕ್ಸಸ್ಸಿಗೆ ರಂಜಿತ್ ಅವರು ತುಂಬಾನೇ ಹೆಲ್ಪ್ ಮಾಡಿದ್ದಾರೆ. ತುಂಬಾ ಖುಷಿ ಆಗ್ತಾ ಇದೆ. ಥ್ಯಾಂಕ್ ಯು. ನನಗೆ ಕೂಡ ಇವರು ತುಂಬಾ ಹೆಲ್ಪ್ ಮಾಡಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಓಕೆ ಭಾವುಕರಾಗಿದ್ದಾರೆ ಇವರು. ತುಂಬಾ ಖುಷಿಯಲ್ಲಿ ಭಾವುಕರಾಗಿದ್ದಾರೆ. ತುಂಬಾ ನನಗೆ ಸಪೋರ್ಟ್ ಮಾಡಿದ್ದಾರೆ. ಖಂಡಿತ ಖಂಡಿತ. ನನ್ನ ಯೂಟ್ಯೂಬ್ ಚಾನೆಲ್ ಕೂಡ ಗ್ರೋ ಆಗಿದೆ. ಓಕೆ ಓಕೆ ಬನ್ನಿ. ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ನಿಮಗೆ.
ತುಲೆ ಮಗಲ್ನ ಒಂಜಿ ವಿಡಿಯೋ ಎತ್ತು ಶೋಕ ಅಮ್ಮ ದೆತ್ತೊಂದುಲ್ಲೇರಿ ಎನ್ನ ಒಂಜಿ ವಿಡಿಯೋ ಇಂಚ ದೇದಾರ ಇರು ಅಂದೆ ದೇದಾರ ತುಲೆ ವಿಡಿಯೋ ಬಂದಾಗ ಅರೆ ಗುರ್ರಜ್ಜ ಪಕ್ಕನೆ ನೆಕ್ಸ್ಟ್ ಬೋಲೆ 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 ಈ ಪೋತೆ ಸುರುಕು ಅಂಬಲ್ ಬಲ ಅಲ್ಲಿ ಪಾಪ ಮಲೆ ಮ್ಯೂಸಿಕ್ ಪಾಡ್ಗ ಜಿಂಕ್ ಚಿಕನ್ ಜಿಂಕ್ ಚಿಕನ್ ಪಂಡೆ ವಿಸ್ಮಾಲ್ ಪುದೆ ಹೌದು ಹೇಳ್ತು ದೆಂಗ ದಿತ್ತಿನ ಪುರ ವಿಸ್ಮಾಲ್ ತಾನೆ ಇನ್ನಿಜ್ಜ ಇನ್ನಿ ಮಲ್ಪು ವಿಶ್ವ ಬರ್ಚಾ ಮಲ್ಪುಣೆ ಜಿನ್ ಪೋಯ್ನ ಅಲ್ಸಿದ ನೆಕ್ಸ್ಟ್ ಸಾಲಾಗಿ ಎಲ್ಲರೂ ಹೋಗಿ ಹಾಂ ಪೋಲೆ ಮಾತೆಲ್ಲ ಬೋಡಿ ಜಿನ ಅಲ್ಲಿ ಪಾತ್ರ ಜಲ್ದಿ ಹಾಂ ಅಬ್ಬಾ ಓಡೆ ಮೂಂಕುದಲ್ಲೇ ಬಾಯಿಗದದು ಹಾಂ ನೆಕ್ಸ್ಟ್ ಹೋದೆ ಯಾವಾಗ ಒಂಚಿ ಪೆಟ್ಟು ಹೋಯ್ಲಾಗ ಬೇಜಾರು ಹಾಂ ಹಾಂ ಅನ್ನೊಂದು ಬಂದ ಆ ಸೈಜ್ದೆ ನಾಳೆ ಕೊರಡು ಒಂದು ಗೊತ್ತಲ್ಲ ಎಲ್ಲೇ ಕೊರಗ ಇಲ್ಲ ಆತೆ ಕೊಡ್ಪತ್ತ ತುಲ ಆತು ಕೊರಡು ಗೆಲಿಗ ಆತ ಹಾಂ ಇಂಚೆ ತೂಲಿದೆ ನಿಕ್ಲು ಅಂಚೆ ಒಳ್ಳೆ ಅರ್ಧ ಕೆಪ್ಪೆ ಮಾತ್ರ ಬರ್ಬೋದು ಫೋಟೋದಿತ್ತಾನ ಫೋಟೋ ತೆಪ್ಪಲಿದೆ ಹಿಜ್ಜಿ ಹಾಂ ಮಲ್ ದರ್ಶನ ಮಿದ್ದಿ ದರ್ಶನ ಪಿಕ್ಚರ್ದ ಉದ್ದ ಅಂಚ ಹಾನು ಕೊಂಚ ಕಟ್ಪಗಲ್ ಕೊಡ್ತೀರಿ ಎಂಜದೇವು ಆ ಬೊಕ್ಕ ಓಪನ್ ಅಲ್ಲಿ ತೂಯರಂಡ ಹಾಂ ರಡ್ಡು ತುಲೆ ಟ್ವೀನ್ಸ್ ಅನಿಕಲು ವಾವ್ ನೈಸ್ ನೆಕ್ಸ್ಟ್ ಇಯರ್ ಇಪ್ಪು ಅಲ್ಲ ಮಲ್ದಿಲ್ಲ ಗಿಫ್ಟ್ ಕೊಡ್ತು ಕೂಡ ಮೇಲೆ ಇಲ್ಲ ಹಿಡ್ಕೊಂಡು ಯಾರ್ದು ಗಿಫ್ಟ್ ಕೊಡ್ತು ಇಲ್ಲ ಹಿಡ್ಕೊಂಡು ಯಾರ್ದು ನಾಲ್ ಒರಿಜಿನಲ್ ಬೋಲೆ ಅವಿಂಜಿ ನಾವು ಹಾಂ ಮಲ್ಲ ಗಿಫ್ಟು ಕನೆದೇರು ದಾದ ಉಂಡಾಯ್ತಲ್ಲಿ ಸಸ್ಪೆನ್ಸ್ ವಾವ್ ವಿಸ್ಮಲ್ ತಾನ ವಿಶ್ ಹ್ಯಾಪಿ ನ್ಯೂ ಇಯರ್ ಪನ್ ಅಂದು ಸುರುಕ್ ಬಂಗುಡೆ ಉಣ್ಕಣಮ್ಮ ಒಕ್ಕದು ಅದೇ ಅಕ್ಕಳು ಮದ್ವೆ ಈತು ಬೇಗಲೇ ಇದು ಮುಂದೆ ಆಣ ಮಾತೇನಲ್ಲ ಪುರಾಣದ ಮಲ್ ಕೇಕ್ ದೆತೊಲ್ಲೆ ಬಂದ್ರೆ ಬುಸೋರ್ಜಿ ರಪ್ಪ ಹೋದಾತ್ರ ಮಲ್ಲ ಗಿಫ್ಟ್ ಎಲ್ಲ ಬಂದಿದೆ ಇದರಲ್ಲಿ ಎಂತ ದಾದ ಉಂಟು ಡೇಟ್ ಪರ್ರೆ ಕುಲೆ ರಂಜಿತನ ಫ್ರೆಂಡ್ ಆಲ್ಮಂತ ಪರ್ರೆ ಕುಪ್ಪಿ ಕಣಿದಾರು ಗಾಸ್ ಆಲ್ತೆ ಪಿರ ಕೊಣಪಲ್ದ ಇಲ್ಲ ಪನಚಾಲ್ದ ಅಂದ ಅಂದದೆ ಈಗ ನೆರ್ಪುಂದ ಹೇಳಿ Dale, papá, cuidado. Papi,
ವಿಡಿಯೋ ಮಾಡ್ಕ ಯಾನ್ ಸಂದೀಪ್ ಅನ್ನ ಮೊಬೈಲ್ ಯಾನ್ ವಿಡಿಯೋ ಅಂತಂದ್ರೆ ಅರು ಅನಸ್ಕೊಂಡು ಒಂದುಳ್ಳೇರು ಬಿಸಿ ಇಲ್ಲ ಇಂದುಲ್ಲ ಫೋಟೋಕ್ಕೆ ನಿಲ್ಕಲೆಗೆ ನಿಲ್ಕೊನಿ ಮಾತಾ ವಿಡಿಯೋ ಮಾಡ್ಪೇನ್ ಬ್ಯಾಗ್ ಎನ್ನ ಮೇಕಪ್ ಪೂರ ಪೋಂಡು ನಾನು ಇನ್ನು ಪಾಡ್ವೇರೆ ಇಜ್ಜ ವಿಡಿಯೋ ಗೊತ್ತಿಚ್ಚಿ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ಮಾತಾ ಬತ್ತಿನಿಕ್ ಮಸ್ತ್ ಖುಷಿ ಥ್ಯಾಂಕ್ ಯು ಇಂದು ರಂಜಿತ ನಾಕಲ ಇಲ್ಲು ರಂಜಿತ ಏಪಲ ಮೂಲೆ ಬೊರಿಪ್ಪುನ ಬೊಕ್ಕ ಪಜೀರ್ ಬಾಡ್ನವರ ವಿಡಿಯೋ ಮನ್ಪೋಲದ ಮೂಲೆ ಇಂದೇನು ಅಲ್ಲ ಪೆತ್ತ ಇನಿ ರಂಜಿತನ ಇಲ್ಲಾಗ ಬತ್ತಿತ್ತೇನು ಅತ್ತದೊಂದು ರಂಜಿತನ ಇಲ್ಲ ಬತ್ತಿತ್ತೆ ಇನಿ ಅಲ್ಲ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತಾ ಇಂಕ್ಲೆ ರಂಜಿತನ ಇಲ್ಲಲ್ಲಿ ದಡ್ಡುಡು ಇಲ್ಲು ಅಬ್ಬಾ ಬಾರಿ ಬಂಗಾನು ಬರ್ರೆ ಗಾಡಿ ಮಾತ್ರ ತೀದ್ ಬರ್ತೀನಿ ಮಸ್ತ್ ಖುಷಿ ಅನ್ನು ಒನಸ್ ಬೊಕ್ಕ ಒಂಜಿ ಎಡ್ಡೆ ಟ್ರೀಟ್ ಮಲ್ತಾರೆ ನಮ್ಮ ಪಪ್ಪ ಇಲ್ಲದಕ್ಕೂ ಒಂಜಿ ಫ್ಯಾಮಿಲಿದೆಲ್ಲ ಟ್ರೀಟ್ ಮಲ್ತೇವೆ ಐದು ಮಿತ್ತು ಓಲಜ್ಜಿ ನಮ್ಮ ಒನಸ್ಸು ಓಲ್ಲ ಮನ್ಪುವ ಬೊಕ್ಕ ಪೀತಿರಿ ಪಾತೆರ್ನಕುಲ್ಲ ಮಸ್ತ್ ಮುಖ್ಯ ರಂಜಿತ ಎಂಚಲ ಇನಿ ಮನಸ್ಸು ಬಿಸಿದು ಪಾತೆರದು ಪೋಲ ಅಂಚೆ ನನ್ನ ಅಮ್ಮಲ ಪಪ್ಪಲ ಮಸ್ತ್ ಒಂಜಿ ಓಪನ್ ಆದ್ ಕ್ಲೋಸ್ ಆದ್ ನಮ್ಮ ಫ್ಯಾಮಿಲಿ ಲೆಕ್ಕ ಪಾತೇರಿ ಹೆಂಗೆ ಮಸ್ತ್ ಖುಷಿ ಅಂಡ್ ಎಂಕ್ಲೆ ಇಲ್ಲಲ್ಲ ಹೆಂಗೆ ಒನಸ್ ಮಲ್ತೇನೆ ಅಂತ ಫೀಲ್ ಅಂಡ್ ಬೊಕ್ಕ ರಾಯ್ದಾರ್ಲ ತಿಕ್ಕೇರಿ ಯೂಟ್ಯೂಬರ್ ಆರ್ಲ ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಚದಲ್ಲ ಅಜ್ಜಿ ನಾನು ನಿಖಿಲ್ ಮೋಕೆಡ್ ಲೆತ್ತಾರೆ ಮೋಕೆಡ್ ಬತ್ತೆ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ರಂಜ ನನಾತ್ ಪುದರ್ ಮನ್ಪು ನನಾತ್ ಎಂಕ್ಲ ರಾಯ್ದೊಂಜಿ ಪ್ರತಿಭೆ ಮಿತ್ತು ಪೋಡು ಒಂಜಿ ಯೂಟ್ಯೂಬರ್ ಆದು ಕಾಸ್ಲ ಮಲ್ಪೋಡು ಪುದರ್ಲ ಮಲ್ಪೋಡು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬಾಯ್ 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 ಕಡಪುಟ್ ನೆಟ್ಟಿ ಉಳ್ಳಾರ ತರಿಕೊಂಡು ಅವೇ ರಂಜಿತನ ಅಮ್ಮ ಬೊಕ್ಕ ಪಪ್ಪ ಮಸ್ತ್ ಪ್ರೀತಿಡ್ ಪಾತಿರಿಯರು ರಂಜಿತನ ಅಮ್ಮ ಒಲೆ ಬರ್ಪುಣು ಅಂಚನೆ ಪಪ್ಪ ಮಸ್ತ್ ಪ್ರೀತಿಡ್ ಮೋಕೆಡ್ ಪಾತಿರಿಯರು ಇನ್ನಿತ್ತ ಎಂಚಿನ ಅಡಿಗೆ ಮಲ್ದೇರ ಇತ್ತ ಪೂರ ಕ್ರೆಡಿಟ್ ಆರ್ನ ಪಪ್ಪ ಸೇರುಡು ಬಂಗುಡೆ ಫ್ರೈ ಮಾತಾ ಮಲ್ತೇರು ಬಾರಿ ಶೋಕ ಒಂದುಂಡು ಅಮ್ಮ ಪಾಪ ಅಸಲಿ ಅರ್ನ ಅಮ್ಮಗೊಂಚೂರು ಅಡಿಗೆ ತೋಜ್ಜಿ ಆಂಡಲ ನಮ್ಮ ಮೋಕೆಡ್ ಆರು ಪಾತಿರಿಯರು ಅಮ್ಮ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಪಿದಾಡ್ವೆ ಒಂದೊಂದು ಅರ್ಜೆಂಟ್ ಪಾರಂಡು ಏನೊಂದು ಕಡಪುಡ್ರೆ ಮುಕ್ಲೆ ಏತು ತುಲೆ ಎಂದು ಪೊಕ್ಕಡತ್ತು ಕಡಪುಡ್ನಿ ಇತ್ತೆ ಯಾನ್ ಬೋಯಕ ಸಮ ಉಣಿಯರೆ ಎನ್ನೆದ್ರು ಉಣಿಯರ ಮಸ್ತ್ ಉಣಿಯರ ಆಬ್ಜದ ಐಕ್ ಏನನ್ನು ಕಡಪುಡು ಸಮ ಐತೆ ಉಣಿಯರೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ರಂಜಿತಾ ಬಾಯ್ ಬಾಯ್ ನೈಸ್ ಮೀಟಿಂಗ್ ಯು ಬರ್ಪೆ ಬಾಯ್ ಖುಷಿ ಬುರ್ಚಿ ಓನ ಉಣಿಯರೆ ಬಲ್ ತಿಂತುಲೆ ಅಲ್ಲ ಉಲಾಯ್ದ ಉಣಿಯರೆ ಬಲ್ ತಿಂತುಲ್ಲ ಉಣಿಯರೆ ಬರ್ಬೆ ಬಾಯ್ ಬಾಯ್ ಹಾಂ ವಾ ನಾನು ಪಾತೇರಿ ಕೀ ಬರ್ಬೆ ಥ್ಯಾಂಕ್ ಯು ಹಾಂ ಹಾಲು ಕೀ ಒಂಜಿ ರಪ್ಪ ಕಡಪು ನೆಟ್ಟು ಉಲ್ಲ ಬಂಗುಡೆ ತಿನ್ಯಾರೆ ಓಕೆ ಬಂಗುಡೆ ತಿನ್ಲಿ ಜೋಲ್ ಬಾಯ್ ಹಾಯ್ ರಂಜಿತನ ಇಲ್ಲಾಗ ಬರ್ತ್ಡೇ ಸೆಲೆಬ್ರೇಷನ್ಗೆ ಬತ್ತಿತ್ತೆ ಇತ್ತೆ ಕುಡ್ಲಾಗ ಬಾರಂಡು ಅಂಚ ಅರ್ಜೆಂಟ್ ಬಲ್ತೊಂದುಲ್ಲ ಬಾಯ್ ಬಾಯ್ ಮಸ್ತ್ ಖುಷಿ ಅಂಡ್ರಿ ರಂಜಿತ ನಡೆ ಬರ್ತದೆ ಬರ್ತ್ಡೇ ಸೆಲೆಬ್ರೇಷನ್ ಮಾಡ್ತದೆ ಕೇಕ್ ಪೂರ ಕಟ್ ಮಾಡ್ತದೆ ಕೊನಸಾದು ಇತ್ತೆ ಅರ್ಜೆಂಟ್ ಕುಡ್ಲ ಬಾರಂಡು ಫೋನಲ್ಲಿ